ಹಲೋ ಗೈಸ್ ನಮ್ಮ ದೂರ ಓಪಣೆ ಪಂಡ ಮಂಗಳೂರು ಬೈಕ್ ಕಂಪನಿಗೆ ಓಪಣೆ ದಾಯ್ತಿರಿ ಓಪಣೆ ಪಂಡ ಲಾರಿಡ್ ಓಪಣೆ ಏನು ಫಸ್ಟ್ ಟೈಮ್ ಲಾಂಗ್ ಲಾರಿಡ್ ಪೋಪಣೆ ಅವಳ ಫಸ್ಟ್ ಟೈಮ್ ಪೋಪಣೆ ಬಲೆ ಮಾತೇರಲ್ಲ ಬಲ್ಲೆ ಇದು ಗಂಟೆ ನೋಡಿ ಕರೆಕ್ಟ್ ನಾಳೆ ನಲ್ಪ ಒಂದು ಬತ್ತನೆ ನಮ್ಮ ಇತ್ತೆ ಸೀದಾ ಲಾರಿಡ್ போய் ದಾಯ್ತದ ಲೋಡು ಪಂಡ ಮರತ್ತ ಪೊಡಿ ವೇಸ್ಟ್ ಉಪ್ಪಣದ ಐನ ಲೋಡು ನಮ್ಮ ಇತ್ತೆ ಸೀದಾ ಮಂಗಳೂರು ಬೈಕ್ ಕಂಪನಿಗೆ போய் ಮಾತೇರಲ್ಲ ಬಲ್ಲೆ ಫ್ರೆಂಡ್ಸ್. ಹಲೋ ಗೈಸ್ ಪೂರ ನಮಸ್ಕಾರ ಏನಂದ್ರೆ ಅಶೋಕ್ ಅಂಚೆ ನಮ್ಮ ಇದು ಲಾರಿ ಅಂಚನೆ ಯಾರು ನಡ್ಕೊಂಡು ಬರೋಂತೆ ಹೋಟೆಲ್ಗೆ ಚಾ ಬೇರೆ ಹೋಗ್ತಾನೆ ಅವಾಗ ಬೆಳೆದು ಕೆರೆನೊಟ್ಟಿಗೆ ಬರ ಫುಡ್ ಲಾರಿ ಟ್ರಿಪ್ ಹೋಗಿ ಫಸ್ಟ್ ಟೈಮ್ ಹೋಗ್ನೆ ಲಾರಿ ಡ್ಯಾನ್ ಕೊಲ್ಲೋದು ನಮ್ಮೊಟ್ಟಿಗೆ ಅನ್ನೊಳ್ಳೇ ಸಂತೋಷ ಅನ್ನೆ ನಾಳೆ ಐವಾನಾಗ ನಮ್ಮೂರುಡ್ದು ಪಿದಾಡಿ ನಮ್ಮೂರುಡ್ದು ಬೈಕಂಪಾಡಿ ಮಂಗಳೂರುಗು ಲೋಡು ಬೈಕಂಪಾಡಿಗೆ ನಮ್ಮೂರುಡ್ದು 7 ಕಿಲೋಮೀಟರ್ ದೂರ ಉಂಡು ಪನ್ನಡ 27 ಕಿಲೋಮೀಟರ್ ದೂರ ಉಂಡು 7 ಗಂಟೆ ಬೋರ್ಡು ಪನ್ನಡ ಗೂಗಲ್ ಮ್ಯಾಪ್ 1 ಗಂಟೆಲ 35 ನಿಮಿಷ ತೂಪ ಉಂಡು ಡ್ರೈವರ್ನ ಪುದರೆಂಚ ಪನ್ನಡ ಸಂತೋಷ್ ಪಂಡದು ಇನಿ ಆರ್ನೊಟ್ಟಿಗೆ ಒಂಜಿ ಲಾರಿ ಲೈಫ್ ಅಂಚನೆ ಎಕಡೆ ಪಂಡೆ ಓಡೆ ಪನ್ನಡ ನಮ್ಮೂರೈನ ಮಂಗಳೂರು ಬೈಕಂಪಾಡಿಗೆ 27 ಕಿಲೋಮೀಟರ್ ದೂರ ಉಂಡು ಅಂಚನೆ 7 ವರ್ಷ ಅಂಡ್ ಪನ್ನಡ ಒಂಜಿ ಎನ್ಮ 9 ವರ್ಷ ಅಂಡಿಗೆ ಡ್ರೈವರ್ ಆದ್ ಈ ಲಾರಿಡ್ 4 ತಿಂಗಳು ಒಂಜಿ 6 ತಿಂಗಳು ಆಯ್ನಾತೆ ಅಂತ ತೋಜುಂಡು ಇಂದು ಮಲ್ಲ ಸೆಟಪ್ ಇಜ್ಜಿ ಈ ಲಾರಿಡ್ ಒಂಜಿ ಗೇರ್ ಬಾಕ್ಸ್ ಒಂಜಿ ಸ್ಟಿಯರಿಂಗ್ 6 ಟಯರ್ ಒಂಜಿ ಬಾಡಿ ಇತ್ತನ ಪಕ್ಕ ಲೋಕಲ್ ಆಯ್ನ ಒಂಜಿ ಲಾರಿ ಆತಂಡು ನೆಟ್ಟು ಲೋಡ್ ಇತ್ತ ಕೊಣಪುಣೆ ಬೈಕ್ ಕಂಪಾಡಿಗೆ ಮೆಲಾನೆ ಪೋಂದುಂಡು ಇತ್ತೆ ನಮ್ಮ ಸೀತಂಗೋಳಿ ಪೆರ್ಲ ಕುಂಬಳೆ ರೂಟ್ ಉಲ್ಲ ನಮ್ಮ ಲಾರಿ ಡ್ರೈವರ್ ನಕ್ಲಿ ಅಂತೋಜಿ ಏತ್ ಸಂಬಳ ಉಂಡು ಬಂಡದು ಕಮೆಂಟ್ ರೀತಿರು ಪನ್ಲೆ ಅಂಚನೆ ನಮ್ಮ ವಾ ರೂಟ್ ಅದು ಓಪನೆ ಪನ್ನಂಡ ಅಂಗಡಿ ಮೊಗೇರು ಅಂಚನೆ ಪೆರ್ಮುದೆ ಬಂದ್ಯೋಡು ಜಂಕ್ಷನ್ ಆ ರೂಟ್ ಆದ್ NH ರೋಡ್ ನಮ್ಮ ಸೇರುಣೆ ಈ ಲಾರಿ ಏತನೆ ಮಾಡೆಲ್ ಪಂಡ 2017 ಮಾಡೆಲ್ ತೋಜುಂಡು ಟಾಟಾ ಲಾರಿ ಆತಂಡು ಬಾರಿ ಪೊರ್ಲದ ಪಿಲಿ ಲಾರಿ ಆತಂಡು ಮಲ್ಲ ಸೆಟಪ್ ಇಜ್ಜಿ ಲಾರಿಡ್ ಕೆಲಸ ಅನ್ಪನಾಕ್ಲಿ ಒಂಜಿ ತಾಳ್ಮೆ ಇತ್ತಿನ ಮಾತ್ರ ವರ್ಕ್ ಮನ್ಪೊಲಿ ದಾನೆ ಪಂಡ ಟೈಮು ಉಂತುನ ಪೊರ್ತು ಅವು ಮಾತ ಕಾಪಿಯರ ಅಂತ ಉಪ್ಪುಂಡು ಲಾರಿಡ್ ವರ್ಕ್ ಮನ್ಪನಾಕ್ಲಿಗ್ ಭಯಂಕರ ಕಾಪಿಯರ ಉಪ್ಪುಂಡು ಫ್ರೆಂಡ್ಸ್. ನಮ್ಮ ಐತೆ ವಾ ರೂಟ್ ಅದು ಪೋಪುನ ಪಂಡ ಪೆರ್ಲ ಸೀತಂಗೋಳಿ ರೋಡ್ ಆಯಿನ ಅಲ್ಪಡ್ದ ಅಂಗಡಿ ಮೂಗರಿ ತಿರುಗದು ಸೀದ ಪೆರ್ಮುದೆಗೆ ಪೋದು ಚೇವರ ಆದ ನಮ್ಮ ಸೀದ ಬಂದ್ಯೋಡು ಜಂಕ್ಷನ್ ಆದ ನಮ್ಮ ಕುಡ್ಲ NH ರೋಡ್ಗು ನಮ್ಮ ಸೇರುಣೆ ಆ ರೀತಿ ನಮ್ಮ ಇನಿ ಪೋಪುನೆ ಇತ್ತೆ ನಮ್ಮ ಅಂಗಡಿ ಮೂಗಿರಡು ಉಲ್ಲ ಬಯ್ಯದ ಬರ್ದು ಏರ್ಲಜ್ಜಿ ಇಂದು ಯಾನು ವಾ ದಿನ ಪೋಯಿನ ಪಂಡ ಸಂಡೆ ಪೋಯಿನೆ ಸಂಡೆ ಬಯ್ಯದ ಬರ್ದು ಮಲ್ಲ ರೋಡ್ ಜನ ಇಜ್ಜಂಡೆ ಇನಿ ಉಪ್ಪಂದು ಟ್ರಾಫಿಕ್ ಮಲ್ಲ ರೀತಿಡ್ ಆಂಡ ನಮಿತ್ ಓಡೆ ಎತ್ತೆ ಪಂಡ ಅಂಗಡಿ ಮುಗೇರಿ ಸುದೆ ಕರಿನಾತೆ ಬರೀ ಪೊರ್ಲುದೊಂಜಿ ಯೂ ಪಾಯಿಂಟ್ ಕೀಳು ತುಲೆ ಬಯ್ಯದ ಪೊರ್ತುಗು ಆಂಡ ಲಾರಿದ ಗ್ಲಾಸ್ ಚೂರು ಪುಡತ್ತನ ಮಲ್ಲ ಕ್ಲಿಯರ್ ಇಜ್ಜಿ ಫ್ರಂಟ್ ಯೂ ಪಾಯಿಂಟ್ ಮೆಲಾನೆ ಪೋಂಡು ಗರಾ ಬಟ್ಟೊಂದು ಆಂಡ ಬಾರಿ ಪೊರ್ಲ ಅವನು ಕುಳ್ಳುದು ಪಾಯರೆ ಇತ್ತೆ ಗೊತ್ತ ಅವನು ಪೊರ್ಲ ನಾನು 7 ಕಿಲೋಮೀಟರ್ ದೂರ ಉಂಡು ಪನ್ನಂಡ ಅಂದೋಜಿ 55-56 ಕಿಲೋಮೀಟರ್ ದೂರ ಉಂಡು ಬೈಕ್ ಕಂಪಾಡಿಗೆ ಲೋಡ್ ಜಪ್ಪಾಯರ ಅಂಚನೆ ಇತ್ತೆಂಚೊಲ್ಲೆ ಎಕಡೆಂಚೆತ್ತೆ ನಿಕೇಳುತ್ತುಲೆ ಭಯಂಕರ ಟಯರ್ಡ್ ಆಪುಂಡು ದಾನ ಪನ್ನಂಡ ದಿಂಜ ಮಲ್ಲ ರೀತಿಯ ಪಾತೆರಂತ ಆಪುಜಿ ಯಾರು ಡ್ರೈವಿಂಗ್ ಮಂತೊಂದು ಪೋಪೇರು ನಮ್ಮತ್ತೆ ಓಲುಲ್ಲ ಪನ್ನಂಡ ಪೆರ್ಮುದೆ ಟೌನ್ಗೆ ಎತ್ತಿಯ ರೈಟ್ಗೆ ಪೋಂಡ ಪೊಸಟಿ ಗುಂಪೆಗೆ ಬಾರ ಆಪುಂಡು ಧರ್ಮದರ್ಕ ಬಾರ ಆಪುಂಡು ನಮಕ್ ವಾಪುಡೆಕ್ಕೆ ಬಾರ ಪನ್ನಂಡ ಲೆಫ್ಟ್ಗೆ ಪೋಯಾರ ಲೆಫ್ಟ್ಗೆ ಪೋದು ನಮ್ಮ ಬಂದ್ಯೋಡು ಜಂಕ್ಷನ್ ರೂಟ್ಗೆ ಪೋಯಾರ ಫ್ರೆಂಡ್ಸ್. ನಮ್ಮ ಐತೆ ಬಂದ್ಯೋಡು ಜಂಕ್ಷನ್ಗೆ ಎತ್ತಿ ನಮ್ಮ ಮುಲ್ಪಾರ್ದು ಸೀದಾ ಕುಡ್ಲ ಓಪಣೆ NH ರೋಡ್ಗು ನಮ್ಮ ಸೇರುಣೆ ಅಂಚನೆ ನಮ್ಮ ಇತ್ತೆ ಬತ್ತಿನ ರೋಡ್ ಮಲ್ಲ ರೋಡ್ ಎಡ್ಡೆಜ್ಜಿ ರೋಡ್ ಎಡ್ಡೆ ಉಂಡು ಆಂಡಲ ಒಂಜಿ ಎಲ್ಯ ರೋಡ್ ಆತಂಡು ನಮ್ಮ ಐತೆ NH ರೋಡ್ಗು ನಮ್ಮ ಸೇರ್ಕ ಸೀದಾ ಸೇರ್ದು ಈ ರೋಡ್ ಮಲ್ಲ ತುಯರ ದಾಲ ಇಜ್ಜಿ ನನ್ನ ಬಂಡ ಸಪ್
ಹೋಗ್ಬಿಡೆ ನಾಮ ಲಾರಿಡ್ ಅಂದರೆ ಲಾರಿದ ಸೌಂಡ್ ಭಯಂಕರ ಕೇನೋ ಇತ್ತು ಅಂಚೆನು ವಾಯ್ಸ್ ಓವರ್ ವೀಡಿಯೋ ಕೋರ್ಪುಣೆ ನಮ್ಮದೇ ಮುಲ್ಪಡ್ದು ಎನ್ ಎಚ್ ರೋಡ್ ಸೇರಿದು ನಮ್ಮ ಸೀದಾ ಕುಡ್ಲ ಹೋಗ್ಬಿಣೆ ಆಪಡಕ್ಕೂ ಈಪಡಕ್ಕೂ ಇಕ್ಲ ಬ್ಯಾರೇಜ್ ಸರ್ತ ಹೋಗ್ಬಿಣೆ ತುಲೆ ಅಂದರೆ ಈ ರೋಡ್ ಬೈಕ್ ಅಂದರೆ ಬರೆಯ ಬರೆದುಂಡು ಆಣ ಬೈಕ್ ಬರೋಳಿ ದಾನಿ ಮನೆ ನಮ್ಮ ಊರತ್ತ ಬರೋಳಿ ಬೈಕ್ ಊರ ಬರೋಳಿ ಒಂಥ ಸಮಯ ಉಪ್ಪು ಒಕ್ಕ ಫೈನ್ ಊರ ಬೂರು ಹೊಸ ಅಂಗಡಿಗೆ 7 ಕಿಲೋಮೀಟರ್ ದೂರ ಉಂಡು ಪನ್ನಂಡ 2.7 ಕಿಲೋಮೀಟರ್ ದೂರ ಉಂಡು ಆಪುಡಿಟ್ಟು ಬಾರಿ ಪೊರ್ಲುದೊಂಜಿ ರೈಲು ಟ್ರ್ಯಾಕ್ ಇತ್ತೊಂಜಿ ರೈಲು ಬರೋಡಿತ್ತಂಡು ಬಾರಿ ಪೊರ್ಲುದೊಂಜಿ ವ್ಯೂ ಪಾಯಿಂಟ್ ಆತು ನಮಿತ್ ಹೊಸ ಅಂಗಡಿಗೆ ಎತ್ತಿಯನ ತೋಜೊಂಡು ಅಂದ್ರೆ ಮಲ್ಲ ರೋಡ್ ರಶ್ ಇಜ್ಜಂಡು ಈ ರೋಡ್ ಟ್ರಕ್ ಲಾರಿಗೆ 7 ಕಿಲೋಮೀಟರ್ ಸ್ಪೀಡ್ ಬಂಡ 80 ಕಿಲೋಮೀಟರ್ ಸ್ಪೀಡ್ ತೋಜುಂಡು ದೂರಡ್ ಕಿಲೋಮೀಟರ್ ಚೆಕ್ ಮಾಡ್ಬಿಡ ಒಂಜಿ ತೋಜುಂಡು ನಿಗೀಲ ತುಲೆ ಸೆನ್ಸರ್ ತೋಜುಂಡು ನಮ್ಮ ಲಾರಿ ಟೋಟಲ್ ಅದ 57 ಕಿಲೋಮೀಟರ್ ಸ್ಪೀಡ್ ಪೋಂದುಂಡು ಕರೆಕ್ಟ್ ತುಲೆ ಅಂದ್ 56 ಕಿಲೋಮೀಟರ್ ಸ್ಪೀಡ್ ಪೋಂದುಂಡು ಮೆಲ್ಲ ಪೋಂದುಂಡು ಅಂಚನೆ ನಮ್ಮ ಇತ್ತೆ ರೈಲು ತುಯ್ಯ ತುಲೆ ಬಾರಿ ಪೊರ್ಲದ ವ್ಯೂ ಪಾಯಿಂಟ್ ಮಲ್ಲ ವ್ಯೂ ಪಾಯಿಂಟ್ ತಿಕ್ಕಿಜ್ಜಿ ರೈಲು ತುಯ್ಯ ನಮ್ಮ ಆ ಸೈಡ್ ಅಂಚನೆ ನಮ್ಮ ಇತ್ತೆ ತಲಪಾಡಿಗೆ 2.5 ಕಿಲೋಮೀಟರ್ ಸ್ಪೀಡ್ ಉಂಡು ಮೆಲಾನೆ ಪೋಂದುಂಡು ಲಾರಿ ಫ್ರೆಂಡ್ಸ್ ತಲಪಾಡಿ ಟೋಲ್ ಗೇಟಿಗೆ ಎತ್ತಿ ಮುಟ್ಪಡ್ದು ಟೋಲ್ ಕೊಡ್ದು ನಮ್ಮ ಸೀದಾ ಬೈಕ್ ಕಂಬಡಿಗೆ ಹೋಗ್ನೆ ಟೋಲ್ 7 ರೂಪಾಯಿ ಗೊತ್ತುಜ್ಜಿ ಲಾರಿಗೆ ಟ್ರಕ್ 178 ರೂಪಾಯಿ ತೋಜುನು ಅದು ಕರೆಕ್ಟ್ ಗೊತ್ತು ಅಳೊಂಜಿ ಬೋರ್ಡ್ ಬರೆದಿತ್ತು ನಾನು ತುಯ್ಯೆ ನೀಗಲೇ ಗೊತ್ತಿತ್ತು ಕಾಮೆಂಟ್ ರೀತಿರಪ್ಪ ಅಲ್ಲೇ ಅಂಚನೆ ಇತ್ತ ಮುಲ್ಪ ಫಾಸ್ಟ್ ಟ್ಯಾಗ್ ಸ್ಕ್ಯಾನ್ ಮಂತು ಮುಲ್ಪಡ್ದು ನಮ್ಮ ಸೀದಾ ಬೈಕ್ ಕಂಬಡಿಗೆ ಹೋಗ್ನೆ ಫುಲ್ಲು ಲಾರಿ ನಿಗೀಲದಿಲ್ಲ ಲಾರಿ ತೂನೇ ಖುಷಿ ಹಾಕೊಂಡು ಮುಲ್ಪಡ್ದು ಫಾಸ್ಟ್ ಟ್ಯಾಗ್ ಕರೆಕ್ಟ್ ಆಂಡ್ ಅಂಚನೆ ನಮ್ಮ ಇತ್ತ ಮುಲ್ಪಡ್ದು ಸೀದಾ ಪೋಯ್ ಫ್ರೆಂಡ್ಸ್ ಬೈಕ್ ಕಂಬಡಿಗೆ ಈತು ಮುಟ್ಟ ಟ್ರಾಫಿಕ್ ತಿಕ್ಕಿದ್ದಿ ನಾನು ರಡ್ಡ್ ಟ್ರಾಫಿಕ್ ತಿಕ್ಕು ಯಾರು ಪಂಡೇರು ಅಂಜನೆ ಎದುರು ಪೋನಾಗ ಇತ್ತೆ ಫ್ರೀ ಅದು ಲಾರಿ ಪೋಂದುಂಡು ಬಾರಿ ಪೊರ್ಲುಡೆ ಎದುರು ಪೋನಾಗ ಬಾರಿ ಪೊರ್ಲುದ ಒಂಜಿ ಸಂಕದ ಈ ಪಾಯಿಂಟ್ ನಿಗೆ ತುಲೆ ದೂರಡು ಸೂರ್ಯ ಅನ್ನೆ ತೂಂದೇ ಇಲ್ಲೆಂದು ಬಾರಿ ಪೊರ್ಲ ಅಪ್ನ ಈ ಪಾಯಿಂಟ್ ತುಯ್ಯಾರ ಚೂರು ಕಿಲೋಮೀಟರ್ ಕರಿನಾತೆ ರೈಟ್ ಸೈಡ್ ಫುಲ್ಲು ಟ್ರಾಫಿಕ್ 1 ಕಿಲೋಮೀಟರ್ ದೂರ ಟ್ರಾಫಿಕ್ ಉಂಡು ತೋಜುಂಡು ದೂರ ಕ್ರಿಕೆಟ್ಗೆ ಬಂದುಳ್ಳರು ಯಾನ್ಲ ತುಯ್ಯ ಬಾರಿ ಪೊರ್ಲದ ಒಂಜಿ ಗ್ರೌಂಡ್ ಆತಂಡೆ ಅಂಚನೆ ನಮಕ್ಲ ಒಂಜಿ ಟ್ರಾಫಿಕ್ ತಿಕ್ಕಿನ ಮುಳ ಒಂಜಿ 10 ನಿಮಿಷ 20 ನಿಮಿಷ ಉಂತು ಪನ ತೋಜುಂಡು ಎದುರುಡು ಕೆಲವು ಕಾರ್ದಾಗ್ಲು ಫಾಂಡ್ ಪಾತ್ರ ಒಂದುಳ್ಳರು ಮೊಬೈಲ್ ಅವೇ ಕಷ್ಟ ಆಪುಣೆ ಬೇಜಾರು ಆಪುಣೆ ಫಾಂಡ್ ಬಂತ ಪಾತ್ರ ಒಂದು ಪೋರ್ಚಿ ಜೋಕ್ಲು ಫ್ಯಾಮಿಲಿ ಊರಪ್ಪುನ ಕಾರ್ಡ್ ಭಯಂಕರ ಡೇಂಜರ್ ಎದುರ್ದು ಬತ್ತು ಪಿರೋಡ್ದು ಬತ್ತು ಗುದ್ದುನ ಪೋಂಡು ಲೈಫ್ ಫೋಂಡೆ ಅಂಜನೆ ಫುಲ್ಲು ಟ್ರಾಫಿಕ್ ಒಂಜಿ ಜನ ನುರ್ಕಂಡ ಅವಳೆ ದೂರಡೆ ಮೂಳೊಂಜಿ 10 ನಿಮಿಷ 20 ನಿಮಿಷ ಉಂತು ಪನ ತೋಜುಂಡು ಆ ಫೀಲ್ ಆಪುಂಡು ಅಂಚನೆ ಎಡ್ಡೆ ರೀತಿರಿ ಉಂತುಪ ಗ್ಯಾರಂಟಿ ಉಂತುಪ ಮೂಲೆ 10 ನಿಮಿಷ ಮೂಲೇಪಲ ಟ್ರಾಫಿಕ್ ಆಪುಂಡು ಯಾರು ಪಂಡೆ ರೇಂಕ್ ಕಿಲೋಮೀಟರ್ ಜಾಸ್ತಿ ಉಂಟು ಬೈಯದ ಬರುತ್ತ ಕೆಲಸ ಬರುದು ನಂಗೆ ಪೂರ ಓಕೆ ನಮಕ್ಲದಿಕ್ಕ ಮೂಳು ನಾನು ಬೈಕ್ ಕಂಪಾಡಿಗೆ 7 ಕಿಲೋಮೀಟರ್ ದೂರ ಉಂಡು ಪನ್ನಡ ಅಂದೊಂಜಿ 7 ಕಿಲೋಮೀಟರ್ ದೂರ ಒಪ್ಪು ಆತೆ ಒಪ್ಪು ಮಲ್ಲ ಕಿಲೋಮೀಟರ್ ದೂರ ಒಪ್ಪ ಅಂದ್ ಅಂಚನೆ ಎಡ್ಡೆರಿದ್ರೆ ನಿದ್ರೆಲ್ಲ ಬರೋಂದಿತ್ತಂಡೆ ಭಯಂಕರ ಬೋರ್ ಆಪುಂಡು ದಾನ ಮಂಟ ಇಂಜ ಹೊರತು ಡ್ರೈವರ್ಡ ಪಾತೆರ ಅರೆ ಡ್ರೈವಿಂಗ್ ಮನ್ಪುಡು ಟೈಮಿಗೆ ಎತ್ತೋಡತ ಅಂಚ ಮೆಲಾನೆ ಕುಲ ಒಂದು ವ್ಯೂ ಪಾಯಿಂಟ್ ಊರತ್ತು ಒಂದು ಮೆಲಾನೆ ಪೋಂದುಲ್ಲ ಫ್ರೆಂಡ್ಸ್ ಬೈಕ್ ಕಂಪಡಿಗೆ ನಮ್ಮ ಎತ್ತಿಯ ಒಂಜಿ ಆಚರಣ ಬೈಕ್ ಕಂಪಡಿಗೆ ನಮ್ಮ ಎತ್ತಿ ಅಂದ್ರೆ ಫುಲ್ಲು ಕೈಗಾರಿಕೆ ಏರಿಯಾ ಟ್ರಕ್ ಲಾರಿ ಪೂರ ಮೂಲ ಉಂಡು ಎಲ್ಲೇ ರೋಡ್ ಆತಂಡು ಮೂಲ ಮಲ್ಲ ರೀತಿ ಅಂಗಡಿ ಜನ್ ತೋಜೊಂಡು ಅಂಚನೆ ಐಡ್ದಕ್ಕೆ ನಮ್ಮ ಸೀದಾ ಕೆಜಿ ತೂಕು ನಡೆ ಸೀದಾ ಪೋಯ ಈ ಲಾರಿನ ಅಷ್ಟಕ್ಕೂ ತೂಕೊಂಡು 7 ಕಿಲೋ ಉಂಡು ಬಂಡದು ಅಯ್ನ ಬಿಲ್ಲು ದೆತ್ತೊಂದು ಪೋದು ನಮ್ಮ ಅಲ್ಪ ಕೋರೋಂಡು ಕಂಪನಿ ಬೋದು ಕೋರೋಂಡು
ಹಾಯ್ ಫ್ರೆಂಡ್ಸ್, ಅಂಚನೆ ನಮ್ಮ ಲೋಡ್ ಜಪ್ಪಾರ ಎತ್ತಿ ಇಡೆ ಬೈಕಂಪಾಡಿ ಮಂಗಳೂರು ಬೈಕಂಪಾಡಿಗೆ ಎತ್ತಿ ಲೋಡ್ ಜಪ್ಪಾರ ಅಂದ್ರೆ ಆಯ್ತದೆ ಲೋಡ್ ಪಂಡೆಂಡ ಮರತ ಪೊಡಿ ವೇಸ್ಟ್ ಪೊಡಿ ಪ್ಲೈವುಡ್ ಅನ್ಪಡ ಅಯ್ನ ಪೊತ್ತೆರ ಅನ್ಪಡ ಒಂದು ವೇಸ್ಟ್ ಅಂಚನೆ ನಾಳೆ ಮುಕ್ಕಳಿಗೆ ಪಿದಾಡ್ದಿತ್ತ ಗಂಟೆ ಕೂಡ ಕರೆಕ್ಟ್ ಆಜೆ ಅಲ್ಪ ಒಂದು ಬರ್ತನೆ ಲೋಡ್ ಜಪ್ಪಾರ ಬರ್ತನೆ ಒಂದು ಲಾರಿ ಟ್ರಿಪ್ ಲಾಗ್ ಆತನೆ ಈಗಿತ್ತ ಅಂಚನೆ ಲಾರಿ ಮೂಲುಂಡು ಒಂದು ಟಾಟಾ ಲಾರಿ ಅಂಚನೆ 2017 ಲಾರಿ ಆತಂಡು ಏತು ಸಂಬಳ ಗೊತ್ತು ಕರೆಕ್ಟ್ 1500 ತೋಜುಂಡು ಒಂದು ಓನರ್ ಬೇತೆ ಡ್ರೈವರ್ ಬೇತೆ ಅಂಚ ಓನರ್ ಡ್ರೈವರೇ ಓನರ್ ಹತ್ತು ಅಂಚನೆ ಲೋಡ್ ಎತ್ತದ ನಾನು ಐತೆ ಮೂರು ಜಪ್ಪವನು ಹಾಯ್ ಫ್ರೆಂಡ್ಸ್ ಒಂದು ಏತು ಲೋಡ್ ಉಂಡು ಪಂಡ ಒಂದು ಫ್ಲೈವುಡ್ದ ವೇಸ್ಟೇಜ್ ಅವು ಅದನ್ನ ಏತು ಟನ್ ಉಂಡು ಪಂಡ 6 ಟನ್ ಉಂಡು ಅಂಚನೆ ಲೋಡ್ ಜಪ್ಪಾರ ಚೂರು ಲೇಟ್ ಆವು ಒಂಜಿ ಜನ ಕೋಡೆ ಬತ್ತಂಡಿಗೆ ಕೋಡೆ ಬೈಯಾಡಿ ಈ ಇತ್ತರ ಲೋಡ್ ಜಪ್ಪಾತ ಸೇರಿ ಅಂಚನೆ ಈ ಲೋಡ್ದ ವಿಷಯ ಈ ಲಾರಿದ ವಿಷಯ ಒಂದು ಪ್ರಾಬ್ಲಮು ಸ್ಟೇ ಆ್ಯಂಡ್ ಊಡೆ ಬಾಕಿ ಆಪಣೆ ಇತ್ತೆ ಎನ್ಮಾಂಟೆ ಜಪ್ಪ ಬರಂಡೆ ಲೋಡು ವಾ ಕಂಪನಿ ಅನ್ಪುಜಿ ಹಾಯ್ ಫ್ರೆಂಡ್ಸ್ ಲೋಡ್ ಅನ್ಲೋಡ್ ಆತಜಿ ಕೋಡೆ ಒಂಜಿ ಲೋಡ್ ಐನಾತೆ ಅನ್ಲೋಡ್ ಕೋಡೆ ಎತ್ತು ಮುರಾಣಿ ಬತ್ತಿನ ಲೋಡ್ ಕೋಡೆ ಅನ್ಲೋಡ್ ಐನಾತೆ ನಾನು ಒಂಜಿ ಲೋಡ್ ಅನ್ಲೋಡ್ ಆರುಂಡು ಲೈ ಬಾಕಿ ಉಂಡು ಅವು ಐನೋಡಿಗೆ ಎಂಕಲ್ನ ಒಂದು 10 ಗಂಟೆ ಬತ್ತಾರೆ ತೋಜುಂಡು ಗೊತ್ತುಜಿ ಕರೆಕ್ಟ್ ಅದು ಅದನ್ನ ಗಂಟೆ ಗಂಟೆ ಕರೆಕ್ಟ್ ಆಜಾರ ಒಂದು ಬತ್ತುಂಡು ಇಟ್ಟು ಏತ್ ಕೆಜಿ ಉಂಡು ಬಂಡ ಕರೆಕ್ಟ್ ಅದು 6 ಟನ್ ಉಂಡು ಮೋನೆ ಪೂರ ಬೆಕ್ಕ ಫ್ರೆಂಡ್ಸ್ ಭಯಂಕರ ಬೇಜಾರುಂಡು ಕೋಡೆ ಜಪ್ಪಿರ ಆತಜಿ ಈ ಲಾರಿ ಲೈಫ್ ಒಂದು ಪೊಕ್ಕಡೆ ಆಪಜಿ ಭಯಂಕರ ಕಷ್ಟ ಉಂಡು ಕೊಳೆ ಫುಲ್ಲು ಉಮ್ಮಿಲು ಫಸ್ಟ್ ದಿನ ಬರ್ತೇನೆ ಅಂದ್ರೆ ಅಕ್ಲೆ ಮಾತ್ರ ಗೊತ್ತಾಪಜಿ ಚಂಡಕ್ಲೆ ಅಭ್ಯಾಸ ಆಗ್ತದೆ ಈ ಡ್ರೈವರ್ನಾಗ್ಲಿ ಆಂಡ ಹೆಂಗೆ ಫುಲ್ಲು ಉಮ್ಮಿಲ್ ತುಚ್ಚಿದ್ದು ನಿದ್ರೆನೇ ಇಜ್ಜಿ ಲಾರಿ ಲೈಫ್ ಎಂಚಿತ್ರ ಬಂಡ ಹೆಂಕ್ ಕೋಡ ನಿದ್ರೆ ಮಲ್ಲದಲ್ಲಿ ಜನರು ಫಸ್ಟ್ ಟೈಮ್ ಅದು ಲಾರಿ ಡಿಜೆಪ್ಪುಣೆ ಉಮ್ಮಿಲಂಡ ಭಯಂಕರ ಉಮ್ಮಿಲಿತ್ತು ತುಳೆಯಲ್ಲ ಅದು ಮಲ್ಲ ಸೆಟಪ್ದಲ್ಲ ಇಜ್ಜಿ ಇದು ಲೋಡ್ ಹೋಯ್ಪುಣ ಗಾಡಿ ಆತಂಡು ಅಂಚೆ ಮಲ್ಲ ಸೆಟಪ್ದಲ್ಲ ಇಜ್ಜಿ ಲಾರಿ ಲೈಫ್ ಭಯಂಕರ ಕಷ್ಟನೇ ಪನೋಳೆ ತೂ ನನ್ನ ಅಕ್ಲೇ ಅಭ್ಯಾಸ ಹೋಗ್ಕೊಂಡು ನಮ್ಗೆ ಅಭ್ಯಾಸ ಇಜ್ಜತ್ತ ಅಂಚನೆ ಏರುವಂಥ ಲಾರಿ ಡ್ರೈವರ್ ಅದು ಪೋಪೇರ್ ಬಂದದ್ದು ಕಾಮೆಂಟ್ ರೀತಿ ಮಾಡಲೆ ಎಂಚಾಪನು ಪಂಡದು ಕಾಮೆಂಟ್ ರೀತಿ ಮಾಡಲೆ ಫ್ರೆಂಡ್ಸ್ 10 ಗಂಟೆನ ನಮ್ಮ ಲೋಡ್ ಅನ್ಲೋಡ್ ಆಂಡ್ ಈ ವರ್ಕ್ ಎಂಚ ಬಂಡ ಭಯಂಕರ ತಾಳ್ಮೆ ಎತ್ತಿನ ಮಾತ್ರ ಈ ಒಂಜಿ ವರ್ಕ್ ಬರೋಲಿ ನಾವು ಅಲ್ಪಡ್ದು ಅನ್ಲೋಡ್ ಮಾಡ್ದು ಸೀದಾ ಒಂಜಿ ಹೋಟೆಲ್ಗೆ ಹೋದು ಚಾ ಬರ್ಕ ಬಂದದ್ದು 6 ಏನು ಪಂಡೆ ನಮ್ಮಿತ್ತ ಸೀದಾ ಚಾ ಪರಿಯರ ಪೋಯಿ ಒಂಜಿ ಹೋಟೆಲ್ಗೆ ಪೋಯ ಒಂಜಿ ರಡ್ಡು ಪೂರಿ ತಟ್ಟು ದೋಸೆ ಪೂರ ತಿಂದ ಮಲ್ಲ ಎಡ್ಡೆಜ್ಜೆ ಅಂತ ಬಂಡ ಉತ್ತರ ಕನ್ನಡದ ಒಂಜಿ ಹೋಟೆಲ್ ಆತಂಡು ಅಂಚನೆ ಇಡೀ ಏನು ವೀಡಿಯೋ ನೋಡ್ತಾಪ ಬಂಡ ನನ್ನದು ಅಲ್ಲಜ್ಜಿ ನನ್ನ ಲೋಡ್ ಅನ್ಲೋಡ್ ಮಾಡ್ತದ್ದು ಸೀದಾ ಪೋಪಡೆ ಹಲೋ ಗೈಸ್ ಈ ರೀತಿಯ ಲಾರಿ ಲೈಫ್ ವಿಡಿಯೋ ಬೋಂಡ ಕಾಮೆಂಟ್ ರೀತಿ ಕಾಮೆಂಟ್ ಬಂದ್ಬಿಳೆ ಆಯ್ನಾತ್ ಕಾಮೆಂಟ್ ಬಂದ್ಬಿಳೆ ಲೈಕ್ ಬಂದ್ಬಿಳೆ ಶೇರ್ ಬಂದ್ಬಿಳೆ ಪೂರ ಮಾಡ್ಬಿಳೆ ಜೈ ತುಳುನಾಡು ಬಂಡದು ಬೈ ಬಾಯ್.